ಇನ್ನು ಒಮಂದ ಬನ್ಸಿಗೆ ಬನ್ಸ ಸತ್ಯನಾರಾಯಣ ಪೂಜೆಗೆ ನಾವು ಊರು ಒಂಜಿ ಬೈದಿನ ಮೇಯ್ನ್ ಕುಕ್ಕುಲ್ಲೇರು ಸೊ ಎರಡು ಒಂಚೂರು ಪಾತೆರ್ಗ ಈ ಗಡ್ಡದ ಮೇಲೆ ಜನ ಆತ ಮಸ್ತ್ ಒಮ್ಮಂಡು ಫಸ್ಟ್ ಟೈಮ್ ಈ ಜನ ಆಪಿನ ಮಾತಾಗನ ಬಾಡಿ ಬರೋದು ಕುಕಿಂಗ್ ಮಸ್ತ್ ಸೂಪರ್ ಆತನು ಬಂದು ಸೊ ಆರು ಉಳ್ಳೇರು ಆಡನ ಒಂಜಿ ಎರಡು ಪಾತೆರ್ಗೆ ಎಂಚ ಆತನು ಬಂದು ಅಣ್ಣ ಮೂರು ಉಳ್ಳೇರು ಅದ ಅಶೋಕಣ್ಣ ಪಾತೆ ನಮ್ಮ ಧನುಪಲ್ಲಕನೆ ನಮ್ಮೊಟ್ಟಿಗೂ ಸತ್ಯನಾರಾಯಣ ಪೂಜೆದ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಬಂಟ ಸಂಘದಲ್ಲಿ ಕೂಡ ಮಲ್ತಿಲಕ್ಕೆ ಅನಿಟ್ಟು ನಂಗೆ ಇರಿತ ಒನಸ್ತ ಪೂರ ವ್ಯವಸ್ಥೆ ಮಾಡ್ತಾರೆ ಅತಿಥಿ ಅಂದ್ರೆ ನಮ್ಮ ಊರುಡ್ದು ಗುತ್ತಿಗೆ ಮಠದ ಸ್ವಾಮಿಲು ಕಡಪಡ್ದು ನಮ್ಮ ಪ್ರಶಾಂತ್ ಕಲ್ಪೂರ್ ಬಂದು ನಮ್ಮ ಅಡಿಗೆದವರು ಪಂಪಿನ ಹಿಡಿದ್ರು ನಳಪಾಕೆಯನ್ನು ಬಂದ ನಾಳೆಗೆ ತಪ್ಪ ಒಂದು ಈರ್ನ ಇಂಚ ಅನುಭವ ಒಂದು 2000 ಜನಕ್ಕೆ ಅಡಿಗೆ ಮಂತ್ರ ಪಾಡಿಯರು ಆ ಜನಕ್ಕೆ ಉಂಡದ ಪೋನಾಗ ಖುಷಿ ತಿರ್ತದ ತಂದು ಈರ್ನ ಅನುಭವ ಇಂಚ ಭಾರಿ ಖುಷಿಯಾಗಿ ಈತ ಬಲ ಫಂಕ್ಷನ್ ಮಾಡ್ತಾರೆ ಈ ಜನ ಸೇರಿಸೋದಾರೆ ನಮ್ಮ ಅಖಿಲ ವಾಲ್ ಎಕ್ಕಲಿದ್ದಿ ಅವು ಪೂರ ಸತ್ಯನಾರಾಯಣ ದೇವರನ್ನ ಒಂದು ಕೃಪೆ ಮಕ್ಕಳಿಗೆ ನಾವು ಪ್ರೀತಿ ಮತ್ತು ನಮ್ಮ ಗುರುಕುಲ ಪುತ್ತಿನ ಸ್ವಾಮಿಗಳ ಒಂದು ಆಶೀರ್ವಾದ ಈತಲಾಗ ಅಟ್ಲಾತ್ರ ಕಲ್ಕೊಂಡ್ರೆ ಈ ಎಂಕಲಿಗೆ ತೆರೆದ ಪ್ರಕಾರ ಈ ಹಲವಾರು ದೇಶ ಕೆಲವಾರು ಊರು ತಿರುಗಿದಾರಿಂದ ಮಲ್ಪಿನ ಎಂಕಲಿಗೆ ತಿಗಿದಿನ ವಿಷಯ ಬಹುಮಾತ ದೇಶಕ್ಕೆ ಹೋಗ್ತಾರೆ ಬಹುಮಾತ ಊರು ತಿರುಗಿದ್ದಾರೆ ನಾನು ಪುತ್ತಿಗೆ ಸ್ವಾಮಿ ಸುಮಾರು ಅಮೆರಿಕ ಆಸ್ಟ್ರೇಲಿಯಾ ಲಂಡನ್ ಮಾತಾ ಹೋಗ್ತಾರೆ ಅಡಿಗೆ ಗಲ್ಫ್ ಕಂಟ್ರಿ ಪೂರ ಹೋಗ್ತಾರೆ ಗ್ರೇಟ್ ಒಂದು ಮಸ್ತ್ ಗ್ರೇಟ್ ಜನ ಅಲ್ಲ ಸಾಧಾರಣ ಈ ಆಲ್ಮೋಸ್ಟ್ ಮಾತ್ರ ಯುರೋಪ್ ಕಂಟ್ರಿ ಅರಬ್ ಕಂಟ್ರಿ ತಿರುಗಿದೆ ಅಂತ ಬಂಪಿನ ಅಂಚಾಡ ಇನಿತ ತುಲನೆ ಊಲ ನಮ್ಮ ಊರದಲ್ಲೂ ನಮ್ಮ ತುಳು ಮಾತಾಡಿದವರು ಒಂದು ಖುಷಿ ಆದ ಹೆಂಗೆ ಅವಾಗೆಲ್ಲ ಅಟ್ಲ ಎಂತ ನಿಂಗೆ ಗೊತ್ತಿದ್ವಿ ಆತನ ಆತನೊಂದು ಆತನು ಹಾಡು ಇಂಚನೆ ನಮ್ಮ ಲೆಪ್ಪೋಡು ಇಂಚನೆ ನಳಪಾಕ ಮಲ್ಪೋಡು ಥಿಯೇಟರ್ನಾಗ ಪೂರ ಇಂಚನೆ ಒಂಜಿ ಒಟ್ಟಾದ ಪೂರ ಮಲ್ಲ ಫಂಕ್ಷನ್ ಮಲ್ತದೆ ಇಂಚಿನ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ತದೆ 4 ಜನ ಉಣಸ್ಕೊಂಡ ಶಕ್ತಿ ಆರೆಗೆ ಹೊರಡು ಬಂದು ಅವಡೆ ಎಂಕಲ್ ನೆಟ್ಟು ಬರ್ತದೆ ಮಾತಿನಲ್ಲ ಮನಸ್ಸನ್ನು ಬಂಜಿನ ಸಂತೋಷ ಮಲ್ಪಯನಕ್ಕೆ ಈರೆಗೆ ಸತ್ಯನಾರಾಯಣ ದೇವರು ಎಂಕಲ್ ಮಾತಿನ ಪರವಾಗಿ ಸತ್ಯನಾರಾಯಣ ನಟ್ಟು ನೀಟೆ ಆರೋಗ್ಯ ಐಶ್ವರ್ಯ ಸಂಪತ್ತನ್ನು ಕೊಡ್ದು ಅನಾದಿ ಕಾಲ ಮುಖ ನಲ್ಲಾದ ಸಮಯ ಮುಖಲ ಇದಕ್ಕೆ ಮುಂಚೆನೆ ನಲಪಾಟಿಯನ್ನು ಬಂದು ಶಾಶ್ವತವಾದ ಉಪ್ಪಳು ಬಂತು ಎಂಕಲ್ ಎರಡು ಪ್ರಾರ್ಥನೆ ಮಾತಾಡಲ್ಲ ಕೇನೋ ಇತ್ತೇರು ಅವು ಅಡಿಗೆ ಶೋಕಾತನ ಏರ್ ಮಲ್ದಿನ ಬಂದು ಅಂಚದ ಇರೇನು ಒಂಜಿ ತೋಜ ಅಡಿಗೆ ಲೆತ್ತಂಬರ್ಪಿನಕ್ಕೆ ಮೀರೇನ್ ಲೆತ್ತಂಬರ್ಪಿನಕ್ಕೆ ಮಲ್ಲರುವಾರಿ ಎಂಕಲ್ಲ ಮಲ್ಲನ್ನೆ ಶಶಿಧರ್ ಶೆಟ್ಟಿ ಒಂಚೂರು ಶಶಿ ಒಂಚೂರು ಇದ್ರು ಅಡಿಗೆದ ಮಾತಾಗಲ ಪುಗಾರ ಒಂದು ಒಟ್ರಲ್ಲಿ ಏನು ಅಡಿಗೆ ಅವಂಜಿ ಇಡೀ ಬಣ್ಣಗಾನೆ ಆಯ್ತು ಕಮ್ಮಿನೇ ಬೇತ ಬರೋದುಂಟು ಅವೇ ನಮ್ಮ ಒಂಜಿ ಬಂಟೆರು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುದು ಮಲ್ತಿದ್ದು ಮಾತ ಸಮುದಾಯದಾಗ ಒಮ್ಮಂದ ಬಂಟರು ಎಂಚೆಂದು ಬಂದಾಗ ಖಾಲಿ ಬಂಟ ಸಮುದಾಯಕ್ಕೆ ಮಾತ್ರ ನಮ್ಮ ಸೀಮಿತ ಇರುತ್ತೆ ನಮ್ಮ ಊರು ಬತ್ತಿನ ಮಾತಾ ಸಮುದಾಯದಗಳು ನಮ್ಮ ಒಟ್ಟು ಸೇರಿದು ಹೋಗಿನ ನನ್ನ ದುಮ್ಮುಗುಲ ನಮ್ಮ ಅವೇ ಲೆಕ್ಕೊಡು ಒಟ್ಟು ಸೇರೊಂದು ಉಪ್ಪೋಡು ಆಯ್ತು ಜಾತಿ ಪಂಥ ಮತ ಸಮುದಾಯ ಬಂದದ ಆದಾಯ ನಮ್ಮ ಪೂರ ಒಂಜೆ ಪಜ್ಜೋಕುಲು ಒಂಜೆ ಮಣ್ಣೆಡು ಬೈದಿಲಕ್ಕೆ ಉಪ್ಪೋಡು ಬಂದ ಉದ್ದೇಶಡು ಇವನು ಈ ಸತ್ಯನಾರಾಯಣ ಪೂಜೆ ಮಲ್ಪಾಯಿ ಅದಾಗ ಮಾತೆಲ್ಲ ಬತ್ತಿರು ನಮ್ಮ ಸಮುದಾಯದ ಮಾತ ಸಮುದಾಯದಲ್ಲ ಬತ್ತಿದ್ದು ಇನ್ನೇನು ಬಾರಿ ಪೊರ್ಲುಡ ನಡಪುಡು ಕೊರಿಯೋದು ಒಂದು ನಾ ಭೂತ ಒಂದು ಪನೋಲಿ ಭವಿಷ್ಯತ್ತು ಗೊತ್ತು ಅಂಚೆ ಜನ ಸೇರಿಯರಿ ಆತ ಜನ ಬತ್ತಿದ್ದು ನಮ್ಮ ನಂಗೆ ಪವಿತ್ರವಾದ ಜಗಂದು ಬಂಡ ಉಡುಪಿ ಕೃಷ್ಣ ಮಠದ ಉತ್ತಿಗೆ ಮಠದ ಆಸ್ಥಾನ ಪಾಚಕ ಪ್ರವೀಣರು ನಮ್ಮ ಪ್ರಶಾಂತ್ ಕಲ್ಪೂರಿ ಉತ್ತಿಗೆ ಸ್ವಾಮಿಗಳ ಕೇನ್ನಾಗ ಸ್ವಾಮಿಲ ಎಂಟಿ ಇರ್ನ ಆಸ್ಥಾನ ಪಾಚಕ ಪ್ರವೀಣರು ಕಡಪಡೋಡು ಪನ್ನಿಟ್ಟು 600 ಶೆಟ್ರ ನಾನಾ ಊರು ತಿರುಗುದಿಲ್ಲ ಆಸ್ಟ್ರೇಲಿಯಾ ಇಲ್ಲ ಏನೋ ಒಟ್ಟು ಆರುಂದೆ ದಾನ ಮಾಡ್ಕೊಂಡು ಅಲ್ಲಿ ಎಂಗುತ್ತು ಜನ 27 ತಾರೀಕಿಗೆ ಮೂಲಂಜಿ ಕಾರ್ಯಕ್ರಮ ನಮ್ಮ ಜೀವನದಾಯಿ ಗಾರ್ಡನ್ ಕಡಪರೋಡು 6 ಚಾತುರ್ಮಾಸ ಕಾರ್ಯ ನಾನು ಪ್ರಯತ್ನ ಮಾಡ್ಕೊಂಡಾರೆ ಅಂದ ಪೊರ್ಲೂಡ ಮನಸ್ಸಿಗೆ ಕಡಪುಡು ಕೊರಿಯರು ಅವ್ರನ್ನ ಸ್ವಾಮಿಲಿಟ್ಟ ಲಕ್ಷ ಅರ್ಚನೆದ ಆ ಒಂಜಿ ಒಂದು ಕೊಟ್ಟಿರು ಕೋಟಿ ಗೀತ ಅರ್ಚನೆದ ಒಂಜಿ ಬಾರಿ ಮಲ್ಲ ಒಂಜಿ ಏನ ಒಂದು ಅಭಿಯಾನ ಆ ಅಭಿಯಾನದ ಮಧ್ಯಲ್ಲ ಬೇತೆ ಬೇತೆ ಕಡೆ ತಿರುಗು ನಡೆಯುತ್ತವಲ್ಲ ಆರು ಅಲ್ಲಿಂದ ಕಡಪುಡಿಯರು 6 ಮೂಲ ಬತ್ತಿದ್ದು ಕಾಯಿನ ಮೂಜಿ ದಿನೊಟ್ಟು ಭಾರಿ ಪೊರ್ಲುಡು ಮೂಲು ಶ್ರಮ ಬಿಡ್ದು ನಂಗೆ ಭಾರಿ ಲಾಯಕದ ಖಾದ್ಯಗಳನ್ನು ಮಲ್ತಿದ್ದು ಆಯ್ಗ ರುಚಿಯಾಪಿನ ಪತ್ತಿನಗಳು ಮಾತ್ರ ಪುಗಾರ್ತಿನ ಒಂದು ಖಾದ್ಯಗಳನ್ನು ತಯಾರು ಮಾಡ್ತಿದ್ರು ಊರಿ ಭೋಜನ ಮಲ್ತಿದ್ರು ಭಾರಿ ಲಾಯಕದ ಪ್ರಸಾದ ಮಲ್ತಿದ್ರು
ಏರ್ಪೋಲ ಮಧ್ಯಪುರ ಎನ್ನ ಪಾತ್ರ ಬತ್ತು ಪೋಯಿನ ಭಕ್ತಾದಿನ ಪಾತ್ರ ಇಂಚನೆ ಪೂರ ಭಕ್ತಾದಿಗಳು ಪೂರ ಒಮಾನದಿತ್ತಿನ ಪೂರ ನಮ್ಮ ಕರಾವಳಿದ ಬಂದು ಒಟ್ಟು ಸೇರೋದು ಅನೇಕ ಕಾರ್ಯಕ್ರಮ ಹೊರಡು ಬಂದು ಎಂಗಳ ಬಂಟು ಸಮುದಾಯದ ಕೋರಿಕೆ ಅಭ್ಯರ್ಥನೆ ಮಾಡ್ತಾರೆ. ಥ್ಯಾಂಕ್ ಯು ಸೊ ಮಚ್ ಅಣ್ಣ ಇರೇಗಂಚಾಂಡು ಒಂಜಿ ಪಂಡ್ಲೆ ಇಡೀ 10 ಜನಕ್ಕೆ ಅಂತ ಊರು ಪಾತ್ರರಾಜಿ ಒಂದು ಈತ ಲೆಪ್ಪಡೆ ಒಂದು ಮಲ್ಲ ವಿಶೇಷ ಆಡ ಮನಸ್ಸು ಎಡ್ಡೆ ಉಂಟು ಪಂಚಾಯತ್ ಜನ ಸೇರ್ತೇವೆ ಕರೆಕ್ಟ್ ಅಂಚನೆ ಮಗುವ ಅಧ್ಯಕ್ಷತೆ ಮಾತೆಲ್ಲ ಒಂದು ಮಲ್ಲ ಕಾರ್ಯಕ್ರಮ ಮಾಡ್ತಿದ್ದೆ ಇಂಚನೆ ನಮ್ಮ ಮಸ್ಕತ್ ಬಂದ ನಮ್ಮ ಉಡುಪಿ ಇತ್ತನೆ ಕಡೆ ಆ ಭಾವ ಕಾರ್ಯಕ್ರಮ ಕೂಡ ಹಾಡು ಅಂಚನೆ ನೆಕ್ಸ್ಟ್ ಜನವರಿ ಸ್ವಾಮಿನ ಪರ್ಯಾಯ ಬರ್ಬೋದು ಆಯ್ತು ಪೂರ ಮಸ್ಕತ್ ಜನ ಪೂರ ಬರ್ತದೆ ನಮ್ಮ ಗುರುಗಳ ಆಶೀರ್ವಾದದಲ್ಲಿ ಬೋರ್ಡ್ ಒಂದು ಈ ಸಲ ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣ ಇರೇ